Hi, hello, welcome to Deepu Lifestyle. ಬಲೆ ಇಂತಲಾಗ್ ಸುರು ಮಲ್ಪುಗ ಇಂತಲಾಗುಡು ದಾದಮಾಂತ ಉಂಡು ದಾದಮಾಂತ ಆಪುಂಡು ತೂಕ ಒಂಜಿ ಸಾರಿಗ್ ಗೊಂಡೆ ಪಾಡ್ರೆ ಉಂಡುಂದು ಪಂದಿತ್ತೆತ ಅವಿನಿ ಪಾಡ್ಗ ಯಾನೆಂಚ ಪಾಡ್ಪೆಂದ್ ಈ ಲಾಗುಡು ತೂವೊಲಿ. ದೇಕ ರೆಡ್ ಕಲರ್ದ ನೂಲ್ದೆ ತಂದೆ ಒಂತಿಗೊಂಡು ಅಮ್ಮಲ ಅಮ್ಮನ ಮಗೆನ ಒಟ್ಟಿಗಳು ದಿರೆ ಕತ್ತೇನೆ ರಮ್ಯನ ಮಗೆನ ಮಲ್ಲ ಮಗೆ ಇಲ್ಲ ಅದು ಬೇಳೆ ದಿಂದ ದಡ್ಡಿ ಯಾಕೆ ಬೇಳೆ ಬೋಲ ಅನ್ಕೊಂಡೇನೆ ಬಾಜಿ ದಡ್ಡಿ ಇಂದ ಅಮ್ಮನ ಮಗೆ ಅಂತ ಇದಾಯ್ತು ಚಪಾತಿ ಕಲರ್ ಚೇಂಜ್ ಯಾಮಂತನ ಚಪಾತಿ ಇಂಚಾತಂದೆ ಇದಾಯ್ತು ಎಂಕ್ಲೆಗ್ ಚಾಗ್ ಚಪಾತಿ ಚಪಾತಿ ಇಂಚ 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 ಬೊಟ್ಟದು ಅಂತಾನೆ ಅಪ್ಪ ಅಂಗಡಿ ಏನ್ ಪ್ರಗಂಡೇರೆ ನಾನು ದಾಯ್ತ ಅನ್ಪೇರು ಬತ್ತನಾಗ್ಲಿ ಸುಮಾರು ದಿನ ಕೇಂದ್ರದಲ್ಲಿ ದಾಯ್ತ ಅನ್ಪೇರು ಬತ್ತನಾಗ್ಲಿ ಬತ್ತೆ ಒಣಸ್ತಿದ್ದೆ ಬತ್ತನಾಗ್ಲಿ ದಾಯ್ತ ಅನ್ಪೇರು ಎನ್ನ ಬಗ್ಗೆ ನಿಮ್ಮ ಬಗ್ಗೆ ಭಾರಿ ಎಡ್ಡೆ ಆತನು ಜಯರಮ್ಮನ ಮಗಳು ಅಂಚ ಅನ್ವೇರ ಅಂತ ಈಗ ಆತ್ಯಂತ ತಗೊಂಡು ರಂಡೇರು ಖುಷಿ ಆಯ್ತೀರಾಗ ಖುಷಿ ಸೋಕಾತು ನಂದು ಇರು ನೋಡು ಯಾನ್ ಮಂತನೆ ಅದ ಸೋಕಾತು ಎಲ್ಲ ഞങ്ങರ ಬೇಲೆಂಡಪ್ಪದು ಇರು ಬೇಲೆಗಾರಲ್ಲಿ ಅಪ್ಪ ಎನ್ನೊಟ್ಟಿಗೆ ಟೈಮ್ ಸ್ಪೆಂಡ್ ಮಾಡ್ಕೊಡು ಮಗಲ್ಲನೊಟ್ಟಿಗೆ ಅಪ್ಪ ಏ ಪಳ ಬೇಲೆಗೆ ಹೋಗ್ತಾನೆ ಒಂಜಿನಲ್ಲ ಇಲ್ಲ ಕುಳಿತು ಮಂಗಳವಾರ ಒಂಜಿ ರಜೆ ಇಪ್ಪುನೆ ಆಂಡಲ ಇಲ್ಲ ಕುಳಿಜಿ ಮಗನೊಟ್ಟಿಗೆ ಟೈಮ್ ಸ್ಪೆಂಡ್ ಮಾಡ್ಕೊಡೋದು ಗೊತ್ತಿದ್ದಿ
ಇದು ಫಸ್ಟ್ ಸ್ಟೆಪ್ ಆಂಡ್ ನನ್ನ ವನಸ್ ಮಂತಿ ಬುಕ್ಕ ಸ್ಟಾರ್ಟ್ ಮಾಡ್ತೆ ನೆಕ್ಸ್ಟ್ ನಮ್ಮ ಒಂತೆ ವನಸ್ ಮಲ್ತೆ ಕರೆಂಟ್ ಇಜ್ಜಿ ಕೋಡೆ ಬರ್ಸಾಗ ಪೋತುಂಡು ಹೊರ ಬತ್ತಂಡು ಹೊರ ಪೋಂಡು ಬೊಲ್ಪು ಐದು ಬೊಕ್ಕ ಬತ್ತ ನಾನು ಇನಿ ಕೋರ್ದಜಿ ಸಂಡೇ ಪಲ ಕೋರ್ದಜಿ ಅವು ನಮ್ಮ ಅಣ್ಣನ ಅಕ್ಲು ಬರ್ಪೇರತ ಅಕ್ಲೆಗ್ ಅಲ್ಪ ತರಕಾರಿ ಕಜಿಪು ತಿಂದು ತಿಂದು ಬೊಡಿ ದಿಪ್ಪುಂಡು ಒಂಜಿ ವಾರ ಇಡಿ ಎಂಚ ಕೋರ್ದಜಿಪು ಅಂತನೆ ಅಮ್ಮ ಎಂಕ ಅಮ್ಮ ಕೋರ್ದಜಿಪು ಬುಟ್ಟಿರ್ದು ಎತ್ತಿತ್ತೀರ ಫಸ್ಟಿಗೆ ನಿಕ್ಲೆ ಗೊತ್ತಿಪ್ಪು ಯಾನ್ ಎಂಚ ಕೋರ್ದಜಿಪು ತಿನ್ಪುನೇನು ಎನ್ನ ದುಂಬುದ ಲಾಗು ತುದಿತ್ತುಂಡ ಇಟ್ಟು ಪಂತೆ ಎನ್ನ ಚಪ್ಪೆ ಕಜಿ ಅರೆಪ ಪಾಡ್ನ ದುಂಬುದೆ ತಿನ್ನ ಎಂಕ ಸೋಕ ಹಾಕೊಂಡು ತಿನ್ನ ಉಂಡುದಾಂಡು ಇತ್ತೇಂದು ಸುರ ಮನ್ಪುಗ ಕಂಟಿನ್ಯೂ ಮನ್ಪುಗ. A few minutes later. ఉండే పాడిన ఇంచ ఆతనంది ఇತ್ತೆ తోచిపావే ಸೋಕಾತಂದ ಅಂದ್ ಕಮೆಂಟೆಡ್ ಪನ್ಲೆ ಇಲ್ಲಲೆ ಇರ್ಲೆಜ್ಜೆಲ ಅಮ್ಮ ಅಣ್ಣಿ ಮೀಟಿಂಗ್ ದಾನೆ ಪೋಯೆರ್ A to Z ಚಾಲೆಂಜ್ ಮಲ್ಪೆರ ಪಂದಿತ್ತೇವೆ ಇನಿ ಕತ್ತಲೆಗ್ ಮಲ್ಪೊಡುಂದುಲ್ಲೆ ಮುಖ ಗೊತ್ತಿಜ್ಜಿ ದಾದ ಅಂದ್ ಮಲ್ಪೆರ ಇತ್ತಂಡ ಐತೆ ಅಣ್ಣನೊಟ್ಟಿಗೆ ಪೋದು ಐಗ್ ಬೋಡಾಪುನ ಪುರ ಕೊಂದು ಬರಡು ಬುಕ್ಕ ಅವೇ ಅಪ್ಪ ಪಂಡೆರತ ಅಂಗಡಿ ಬರ್ತನಕ್ಲು ಅಪ್ಪಡ ಕೇನ್ ಬೇರೆಂದು ಮುರಾನೆಯವರೆಲ್ಲ ಪಂದಿತ್ತೇರು ಮಗಲ್ನ ವಿಡಿಯೋ ಬೆಡ್ಡೆ ಆಪುಂಡು ಅಂಚ ಪುರ ಪಂಡೆರಿಗೆ ಇನ್ಕೆ ಎನ್ನಗ ಮಸ್ತ್ ಖುಷಿ ಆಪುಂಡು ಎನ್ನೆರ್ದೀತು ಮಂತ ಅವಂದು ಯಾನ್ ಎನ್ನಿದೆ ಇಜ್ಜಂಡು ಅಗಲ್ ಪುರ ಕೇರ್ನಗ ಒಂಥರ ಖುಷಿ ಆಪುಂಡು ಮಸ್ತ್ ಖುಷಿ ಆಪುನಿ A to Z ಚಾಲೆಂಜ್ ಮಲ್ಪೆರ ದಾದ ಬೋಡು ಐನ ಕೊಂಡ್ರ ಯಾನ್ಲ ಅನ್ನೆಲ ಅಂಗಡಿ ಪೋಂದುಲ್ಲ ಎಂಕ್ ಐನ ದಾದಂದೆ ಗೊತ್ತುಜ್ಜಿ A to Z ಚಾಲೆಂಜ್ ದಾದಂದೆ ಗೊತ್ತಿಜ್ಜಿ ತುಕ ಎನ್ನ ರೀತಿಡಿ ಯಾನ್ ಮಲ್ಪೆ
ಇಂದೆ ಕೊಂಚ ಚೀಟಿಲ ಮಂತೊಂದೆ ಈ ಚೀಟಿ ಪಾತೊಂದು ಪೋಪುನೆತ್ತೆ ಕುಲ್ಲೋಡ ಸ್ಕೂಟಿಡು ಪೋನಾಗ ಚೀಟಿ ರಾತ್ ತಿರ್ತು ಬುರ್ಲು నేను కిసెట్ పడిపోయా నాకు నీడకి ఎండ్ మంత్ ಒಂದುಲ್ಲೆ A to Z ಚಾಲೆಂಜ್ ವಿಡಿಯೋನು ನೆಕ್ಸ್ಟ್ ದ ವಿಡಿಯೋಡು ತೋಳಿ ಎನ್ನ ಇನ್ನಿತ ವಿಡಿಯೋ ಇಷ್ಟ ಆದಿತ್ತಂದ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ಕಮೆಂಟ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನನಂಜಿಲಾಗ ತಿಕ್ಕು ಯಾಟೆ ಮುಟ್ಟ ಟಾಟಾ ಬಾಯ್ ಬಾಯ್